Hey fam, welcome back to my new vlog. ಮಾತಿರ್ಲ ಎಲ್ಲರೂ ನೀವು ಕೂಡ ಸೌಖ್ಯ ಇರ್ಬೇಕಲ್ಲ ಸೌಖ್ಯ ಇಡಲ್ಲ ಇಲ್ಲಿ ಎಲ್ಲೊಟ್ಟಿಗೆ ಬ್ಲಾಗ್ ಫಸ್ಟ್ ಗೆ ಪಾಂಚ ಮಾವಲ್ಲಿ ಇರಲಿ ಬುಲ್ತೊಂದಿತ್ತಲ್ಲ ಅಲ್ಲಿ ಎಲ್ಲ ಜಕ್ಕ ಹೇಳ್ಕೊಲ್ಲ ಇಲ್ಲಿ ಬಾಬು ಚಿತ್ತನ ಒಟ್ಟು ಗೊಬ್ಬೊಂದಿಪ್ಪಲ್ಲ ತಾಯಿಜಿನ ಆಯ್ತು ಶಾಲೆ ಹೋಗತ್ತೆ ಬಾಬುಶು ಒಂದ್ಸರಿ ಎಲ್ಲ ಬೇರೆ ಹೊಡೆಯ ಹೊಡಂಟು ಒಂದಿಪ್ಪು ನಾನು ಒಟ್ಟಿಗೆ ಅಂಚ ಒಕ್ಕ ಎಲ್ಲಿತ್ತ ತಪ್ಪನೆ ಎಲ್ಲಿತ್ತು ಯಾರದು ಏನ ಏನ ಒಂದು ಟಾಪಿಕ್ ಪತ್ತ ಒಂದು ಬೈದೆ ಅಂದ್ ಒಂದು ಇದು ಕೆಲವೊಂದು ಕ್ವಶನ್ ಅದಕ್ಕೆ ಪೂರ ಆನ್ಸರ್ ಅನ್ಕೋಗ ಅಂದೆ ಅವಿನ ತೂದು ಪನ್ಯಾರಿಗೆ ಅಕಲ ಪುದರ್ ಮೆನ್ಷನ್ ಮಲ್ಪರ ಎರಡು ಎಕ್ಸ್ಟ್ರಾ ಹೋಲಿದ್ವಿ ಸೊ ಯಾನು ಖಾಲಿ ಬರೆದಿ ಒಂದೆ ಗೊತ್ತಾನೆ ಮತ್ತೆ ಕ್ವಶನ್ಸ್ ಇತ್ತು ಬರೆದಿ ಒಂದೆ ಅವೇನು ಏನಕಲ ಪುದರ್ ಪಾಟ್ ಮೆನ್ಷನ್ ಮಲ್ಪುಜಿ ನಿಕ್ಲೆ ಗೊತ್ತಿಲ್ಲ ತೇರ್ ಪರ ಕಮೆಂಟ್ ಮಾಡ್ದಾರ ಬಂದ್ ಸಂಚ ಅವಕ್ಕೆ ಪೂರ ಅಲ್ಲಿ ಆನ್ಸರ್ ಮಲ್ಪಕಂದು ಲೋಗ್ ಮಲ್ತೊಂದುಲ್ಲೆ ಓಕೆ ಓಕೆ ಮಸ್ತ್ ಲೇಟ್ ಮಲ್ಕೊಂಡು ಬಿಡ್ಸಿ ಬೇಗ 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 ಮಲ್ತಿದ್ದು ಬೇಗ ಬೇಗ ಮುಗಿಪ್ಪುಗ ಫಸ್ಟ್ ಕ್ವಶನ್ ഞാൻ പിക് മൽദില് ഞാൻ അണ്ണാഗ് റിലേറ്റഡ് ആപ്പുള്ള ക്വസ്റ്റ്യൻ അണ്ണാഗ് ಬೈರ್ನ ಕ್ವಶನ್ ಎಂಡ ಕೇಂದಿತ್ತೇರೆ ಈ ಅಣ್ಣನ ಪುದರ್ದಾದ ಬುಕ್ಕ ವರ್ಕ್ ದಾದ ಮಲ್ಪುನೊಂದು ಎನ್ನ ಅಣ್ಣನ ಪುದರ್ ಸಚಿನ್ ഉണ്ട് ಸಚಿನ್ ದೇವಾಡಿಗ ಎನ್ನ ಅಣ್ಣನ ಪುದರ್ ಆಯ್ ಮಲ್ಪುಲ ಬೇಲೆ ಫಸ್ಟ್ ಗು ಒಂದಿಟ್ಟು ಫಾರಿನ್ ಇತ್ತು ದುಬೈ ಇತ್ತೆ ಓಮಂಡ್ ಇತ್ತು ಬೊಕ್ಕ ಐತೆ ಇಲ್ಸ ವ್ಯಕ್ತಿನ ಬತ್ತಿನ ಐತೆ ಬ್ಯಾಂಗ್ಳೂರ್ ಬೇಲೆ ಮಲ್ತುಗುಲ್ಲೆ ಇತ್ತೆ ಬ್ಯಾಂಗ್ಳೂರ್ ಹೋಟೆಲ್ ಮ್ಯಾನೇಜರ್ ಅದು ವರ್ಕ್ ಮಲ್ತುದುಲ್ಲೆ ಹೋಟೆಲ್ ದಾಕುರಕ್ಕೆ ಏನ್ ನೋಡ್ಸಿ ಪುದರ್ ಗೊತ್ತಿಜ್ಜಿ ಓ ಹೋಟೆಲ್ ಪುರ ಅಂದ್ ಒಂಜಿ ಬಂದಿತ್ತಿ ಏನೇನು ಹೋಟೆಲ್ ದ ಪುದರ್ ಪಟೇಲ್ ಕೋಮಾರ ತೂತುಲು ಆ ಹೋಟೆಲ್ ಬೇಲೆ ಮಲ್ತುದುಲ್ಲೆ ಏನ್ ಅಣ್ಲಿ ಬೊಕ ನೆಕ್ಸ್ಟ್ ಕ್ವಶನ್ ಈರ್ನ ಹಸ್ಬೆಂಡ್ ದಾತ ಬೇಲೆ ಮಲ್ಪುಲು ಬೊಕ ಆರ್ನ ಪುದರ್ ದಾದ ಅದೆಲ್ಲ ಹಸ್ಬೆಂಡ್ ನ ಪುದರ್ ಬೊಕ ಬೇಲ್ದ ಬಗ್ಗೆ ಕೇಳಿನದ ಎಲ್ಲ ಹಸ್ಬೆಂಡ್ ನ ಪುದರ್ ಸುಕುಮಾರ್ ಅಲ್ಲಿ ಪುದರ್ ಆರ್ ಬೇಲೆ ಮಲ್ಪಿನ ಆರ್ ಡ್ರೈವರ್ ಕಲ್ಲದ ಗಾಡಿಡ್ ನಮ್ಮ ಇಲ್ಲಿ ಕಟ್ಲ ಕಲ್ಲಿಚ್ಚ ಕೆಂಪು ಕಲ್ಲು ಆ ಕಲ್ಲದ ಗಾಡಿಡ್ ಡ್ರೈವರ್ ಪ್ಲಸ್ ಲೋಡ್ ಪ್ಲಸ್ ಡ್ರೈವಿಂಗ್ ಅನ್ಲೋಡ್ ಮಲ್ಪೇರು ಪ್ಲಸ್ ಡ್ರೈವಿಂಗ್ ಲ ಮಲ್ಪೇರಿ ಅಲ್ಲ ಬೇರೆ ಡೀಪಲ ನಾಚಿಕೆ ಮಲ್ಪುದು ದಾಯಪಂಡ ಆರು ಬೆಂದದು ಬಂಗ ಬತ್ಪುನ ಇಟ್ಟಿಜೆ ಈಗ ಇಂಚ ಉಂಡ ತಿಲೊಂದು ಇಜ್ಲೆಗ್ ಕಷ್ಟ ಆತು ಪೂರಲ ಪೂರಲ ಮಲ್ಪೊಡು ಹೊರಿ ಅರ್ದೆ ಚೂರು ಬೇಸರ ಆಪುಂಡು ಪಾಪ ಅರೆಡ್ದೆ ಮಸ್ತ್ ಬಂಗ ಬರ್ಪೇರಿ ಬರ್ಸದ ಟೈಮ್ ಬೇತ ಈ ಬರ್ಸ ಟೈಮ್ ಆ ಕಲ್ಲಿಜ್ಜೆ ಲೋಡ್ ಮಲ್ಪನಾಗ ಫುಲ್ ಜಾರುಂಡು ಇತ್ತೆ ಕಲ್ಲದ ಬೇಲೆ ಪೋಪುನಕ್ಲೆ ಗೊತ್ತಿಪ್ಪು ಪಂಡ ಫುಲ್ ಜಾರುಂಡು ಎತೋ ಸತಿ ಕಾರು ಕೈಕ್ ಪೂರ ಪೆಟ್ಟು ಮಲ್ತೊಂದು ಬೈಕ್ ನಲ್ಲಿ ಉಂಟು ಮರಿಯಲಡ ಒಂಜಿ ಮಸ್ತ್ ಬೇಜಾರ್ ಆಪುಲೆ ಕರೆಂಟ್ ತೂನ ದಾಯಪಂಡ ಆ ಚಂಡಿ ಆವೊಂದು ಆ ಬರ್ಸದ ಚಂಡಿ ಆವೊಂದು ಆ ಗಾಡಿ ಲೋಡ್ ಮಲ್ಪೆರ್ ಗೊತ್ತಲ್ಲ ಕಲ್ಲದ ಲೋಡ್ ಪ್ಲಸ್ ಅನ್ಲೋಡ್ ಮಲ್ಪನಾಗ ಆ ಕಲ್ಲು ಜಾರುಂಡ ಒಂಚೂರು ಇಸ ನೈಸ್ ಇಪ್ಪುನತ ಮಣ್ಣು ಬರ್ಸದ್ ಉಂದದ ಮಣ್ಣದ ಕೆಂಪು ಕಲ್ಲು ಆ ಕಲ್ಲಡ್ ಅವು ಜಾರ್ದು ಪೂರ ಕೈಕ್ ಪೂರ ಬೂರ್ ಒಂದಿಪ್ಪುಂಡು ಜಾಸ್ತಿ ಸ್ವಲ್ಪ ಅಲ್ಪ ಮೂಲು ಕೈಟ್ ಒಲ ಸ್ವಲ್ಪ ನೈಟೆ ಪೂರ ತಾಗಿ ತಿಕ್ಕುಂಡು ಒಲ ಸ್ವಲ್ಪ ಪೂರ ಆಪುಜರೆ ಕಷ್ಟ ಆಪುಂಡು ಐಕ್ ಪೂರ ಈ ಬೇಲೆದಂಡಲ ಮುಂದೊಂಜಿ ಬೇಲೆದಂಡೆ ಈ ಬೇಲೆದಂಡೆ ಟೇನೆ ಕಂಡಿಡಿ ಇಪ್ಪುಂಡು ಅರೆಗ್ ದಿನ ಬತ್ತದು ಬೀದದ್ ಕೂಜ್ಪೇರು ಬೊಕ ಬೊಲ್ಪು ಕೋಲ ಪೂರ ಪಾರ್ದ್ ಪೋಪೆರ್ ದಾಯಪಂಡ ಅಲ್ಪ ಅಲ್ಪ ಗಾಯ ಇಪ್ಪುಂಡು ಗೈಸ್ ಈ ಬೇಲೆದಂಡೆಡ್ ಅರೆಗ್ ಬೇಲೆ ಕಡಿಮೆ ಆಪುಂಡು ಲೆಟ್ಟೆ ಸುಮಾರು ಉಂಡು ಏನ ಬೇತೆ ಬೇತೆ ಇತ್ತುಂಡು ಬೆಳ್ಳುಳ್ಳಿದ ಎಣ್ಣೆಗೆ ಅಂಚ ಪೂರ ಒಂದು ಇತ್ತೆ ಒಂದು ಬೇತೆ ಯಶಸ್ವಿ ಕಣಂತೂರು ಸ್ಪೆಷಲ್ ನೋವಿನ ಎಣ್ಣೆ ತೂನೆನ್ ಕಂದೇರು ಒಂಜಿ ಎಣ್ಣೆಗ್ 40 ರೂಪಾಯಿ ಕೆಲವುದೈಕ್ 50 ರೂಪಾಯಿ ಅಷ್ಟು ರೂಪಾಯಿ ಪೂರ ಉಂಟು ಎಣ್ಣೆಗೆ ಬೇರೆ ಕಡಿಮೆ ಆಪುಂಡು ಪಂಪೆ ಪಾಪ ಇದು ದಾದಲ್ಪುಂಡು ಆರ್ನ ಬಂಗಾರೆ ಗೊತ್ತು ಅವೆಂತು ಇನೆಕ್ಲೆ ಗೊತ್ತು ಬೊಕ್ಕದಕ್ಲೆ ಗೊತ್ತಾವಲ್ದು ದಯಪಂಡ ಆರ್ನ ಬೇಲೆಲೆಗಳು ಕಣ್ಣಾರೆ ತೂಪ ಇಲ್ಲ ಬತ್ತದ ಬರ್ನಗ ಚಂಡಿ ಅದಿಪ್ಪೇರು ಬತ್ನಾರ್ಲ ಬೆಚ್ಚ ನೀರು ಮೀ ಪರಕೆ ನಾವ್ ಇಜ್ಜಿ ಚೌಲಿ ನೀರು ಡೇ ಮೀಪುನ ಶವರ್ ಡೇ ಬೆಚ್ಚ ನೀರು ಮೀಪುಜೆರಾರು ಆ ಪಾಪ ಮಸ್ತ್ ಬಂಗ ಬಟ್ಪೇರು ಅಂಚ ಕಲ್ಲದ ಬೇಲೆ ಪೋಪುನಕ್ಲೆ ಪೂರ ಒಂಜಿ ಹ್ಯಾಟ್ಸ್ ಆಫ್ ಗೈಸ್ ಸತ್ಯ ಅವಿನ ತೂಲಗ ಬೇಜಾರ ಎಂಕ್ ಬಿಡ್ಲೆ ಕೆಲವು ಸಲ ಪನ್ಪೇರು ಏನ ಪಾಪ ಚಂಡಿ ಅದ್ ಪೂರ ಬೇಲೆ ಮಲ್ಪೇರು 6 ಗಂಟೆ ಬಲ್ಪ್ ಲಕ್ಕ ಪೋಪೇರು ಬೈಡಿ 7 ಗಂಟೆ ಪೂರ ಆಪುಂಡು ಅಂಚ ಇದೆಲ್ಲ ಕಣ್ಣ ಒಂಜಿ ಸ್ಟೋರಿ ಪಂಡ್ರ ಪಂಡ ಸುಮಾರು ಉಂಡು ಅಂಚ ನೆಕ್ಸ್ಟ್ ಥರ್ಡ್ ಕ್ವಶನ್ ಡೆಲಿವರಿ ಟೈಮ್ ಇರೇನ್ ತೂತಿ ನೀರು ಪಂಡ ಡೆಲಿವರಿ ಟೈಮ್ ಫಸ್ಟ್ ಡೆಲಿವರಿ ಟೈಮ್ ಸೆಕೆಂಡ್ ಅಡ್ಲ ಮಲ್ಪೆ ಫಸ್ಟ್ ಡೆಲಿವರಿ ಟೈಮ್ ನಮ್ಮ ಮಾಮಿ ಇತ್ತೀರಿ ಎಲ್ಲ ಕಂಡನೆಲ್ಲ ಅಮ್ಮ ಇತ್ತೀರು ಇಲ್ಲ ನಾನು ಯಾರೇ ತೂತೀನಿ ಸೆಕೆಂಡ್ ಡೆಲಿವರಿ ಟೈಮ್ ಎಲ್ಲ ಮೆಗ್ದಿ ತೂತು ಪಾಪ ಇಲ್ಲಿ ಇರ್ತಾಳು ಬಟ್ ತೂತಲೆ ಎಲ್ಲ ತೂತಲು ಎಲ್ಲ ಬಾಳೆ ಎಲ್ಲ ತೂತಲು ಪಾಂಚಲು ಅಂಚ ಎಲ್ಲ ವ್ಯಕ್ತಿ ಎಲ್ಲ ತೂತನು ಸೆಕೆಂಡ್ ಡೆಲಿವರಿ ಫಸ್ಟ್ ಡೆಲಿವರಿ ಮಾಮಿ ತೂತು ಅಂಚ ಫೋರ್ತ್ ಕ್ವಶನ್ ಬಾಲ್ಯಗೆ ಫೀಡಿಂಗ್ ಮಲ್ತೊಂದುಲ್ಲಾರ ಬಾಲ್ಯಗೆ ಪಂಚಗ ಫೀಡಿಂಗ್ ಮಲ್ತೊಂದುಲ್ಲೆ ನಾನು 2 ವರ್ಷ ಮುಟ್ಟ ಮಲ್ಪೊಡ್ ಬಲ್ದುಲ್ಲೆ ಫೀಡ್ ಬೊಕ ಬೇಗ ಉತ್ತವರ್ಲ ಬಲ್ಯ ಅದ ಅಂಚ 2 ವರ್ಷ ಮುಟ್ಟ ಫೀಡ್ ಮಲ್ಪ ಬಾಲ್ಯಗೆ ಅಂಚ ಅಲ್ಲಿ ಇತ್ತೆ ಫೀಡ್ ಮಲ್ತೊಂದುಲ್ಲೆ ಬೊಕ್ಕ ಫಿಫ್ತ್ ಕ್ವಶನ್ ಮೆಗ್ದಿನ ಕಂಡಲಿ ದಾದ ಜಾಬ್ ಮಲ್ಪುನು ಮೆಗ್ದಿನ ಕಂಡಲಿ ಬ್ಯಾಂಕ್ ಜಾಬ್ ಮಲ್ಪುನು ಒಂಜಿ ಇನ್ನು ಸೊಸೈಟಿ ಬ್ಯಾಂಕ್ ಬೇಲೆ ಮಲ್ತೊಂದುಲ್ಲೆರ್ ಆತಿಪುನಲ್ಲಿ ಬೊಕ್ಕದ ಎಕ್ಸ್ಟ್ರಾ ಗೊತ್ತಿಜಿ ಅದಲ್ಲಿಗೆ ಬ್ಯಾಂಕ್ ಬೇಲೆ ಅರೆಗ್
ఆ ఊరుడే బ్యాంక్ సొసైటీ బ్యాంక్ వేల మంది లేదు అది ఒక నెక్స్ట్ క్వశ్చన్ ನಮ್ಮ ఇప్పుడు నా ರೂಮು ರೆಂಟ್ ಏಪ್ರಿಲ್ ರೆಗ್ಯುಲರ್ ರೂಮ್ ದ ರೆಂಟ್ 3.5 మన 3,000 అయినప్పుడు ಮೂಜಿ ನಮ್ಮ ರೂಮ್ ದ ರೆಂಟ್ ఒక ಕರೆಂಟ್ ಬಿಲ್ ರೆಗ್ಯುಲರ್ ಕೇರಳ ರಟ್ಟು ತಿಂಗಳು ಕರೆಂಟ್ ಬಿಲ್ ಬರ್ತದೆ ಕರ್ನಾಟಕ ತಿಂಗಳು ಬರ್ತದೆ ಪಾಂಚಮಾ ನೋಟೋ ಜೋರು ಸೌಂಡ್ ಬರು ಒಂದು ಕರ್ನಾಟಕ ತಿಂಗಳು ಕರೆಂಟ್ ಬಿಲ್ ನಮ್ಮಲ್ಲ ಕೇರಳ ಎರಡು ತಿಂಗಳು ಕರೆಂಟ್ ಬಿಲ್ ಸೊ ಎರಡು ತಿಂಗಳು ಕರೆಂಟ್ ಬಿಲ್ ಬರ್ತದೆ ಎಂಟ್ಲಿಕ್ಕೆ ಎರಡು ಮನೆ ಚಿಲ್ಲರಿ ಆನ್ಸ ಬರ್ತದೆ ಪಣ ವಾಷಿಂಗ್ ಮಿಷಿನ್ ಉಂಡು ಫ್ರಿಡ್ಜ್ ಉಂಡು ಇನ್ವರ್ಟರ್ ಉಂಡು ಈ ತಿಂಗಳು ತೂಡತಿ ಬರ್ತ ಇನ್ವರ್ಟರ್ ಉಂಡು ಅಂಚ ಫ್ಯಾನ್ 24 hours ತಿರ್ಗೋಂದು ಇಪ್ಪಣ್ಣ ಮೈಲಾಡು ರೆಗ್ಯುಲರ್ ಇಂಚಿನ ಮಾತ್ರ ಆಫ್ ನಾನೇ ಫ್ರಿಡ್ಜ್ ಎಲ್ಲ ಚಾಲೆ ಇಟ್ಟು ವಾಷಿಂಗ್ ಮಿಷಿನ್ ದಿನ 2 ಸತಿ ತಿರ್ಗೋಡು ಕಾಂಡರ ಬೈಯೋರ ಅಂಚ ಇವಾಗ ಬಿಲ್ಲು ಬರ್ಕೊಂಡು 200-300 ರೂಪಾಯಿ ಬರ್ಕೊಂಡು ನನಗೆ ಇನ್ವರ್ಟರ್ ಬರ್ತಕ್ಕೆ ಗೊತ್ತಿಂಚಿ ಇನ್ವರ್ಟರ್ ಬತ್ತನೇ ಕರೆಂಟ್ ಬಿಲ್ ಇದ್ದಂತ ಬೈಜಿ ಬತ್ತನೇ ಬುಕ್ಕ ಏತ್ ಬರ್ತೇನೆ ಅವೆಲ್ಲ ಬಂತೆ ಬುಕ್ಕ ನೆಕ್ಸ್ಟ್ ಮೋಸ್ಟ್ ರಿಕ್ವೆಸ್ಟೆಡ್ ಕ್ವಶನ್ ಉಂಡು ತಿಕ್ಕಿನಕ್ಕೆಲ್ಲ ಪನ್ಪೇನು ಕೆಲವೊಂದು ಕಮೆಂಟ್ಲ ಬರ್ಪುನು ಕೆಲವೊಂದು ವಾಟ್ಸ್ಆಪ್ ಮೆಸೇಜ್ ಲ ಬರ್ಪುನು ಕೆಲವು ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಲ ಬರ್ಪುನು ಬಿಕಾಸ್ ಯೂಟ್ಯೂಬ್ ಮಲ್ತೊಂದುಲ್ಲಾರತ ಇರೆ ಯೂಟ್ಯೂಬ್ ದ ಪೇಮೆಂಟ್ ಬರೋನುಂಡ ಅಂಚ ಗಾಯ್ಸ್ ಸೀರಿಯಸ್ಲಿ ಕಂಪೆ ಫಸ್ಟ್ ಹೇಳ್ತ ಆಡ್ಸೆನ್ಸ್ ಬರಡು ಮುರಾಣಿ ಯಾನ್ ಮಲ್ದ ತಪ್ಪುಡ್ತಿದ್ದೆ ಮಂಡೆ ಚಾಪು ಒಂತೆ ಒಂಜಿ $40 ಮೂಟ $45 ನಿತ್ತ ಬೋತುಲೆನ್ನ ಗೊತ್ತಾಗ್ಲಿ ಎನ್ನ ಜಿಮೇಲ್ ಚೇಂಜ್ ಮಲ್ಪೋಡ ಜಿಮೇಲ್ ಚೇಂಜ್ ಮಲ್ಪನೈಟ್ ಸ್ವಿಂಕ್ ಡಾಲರ್ ಪೂರ ಖಾಲಿ ಡಾಲರ್ ಇಜ್ಜಿತ್ತೆ ಕೌಂಟ್ ಆಗೊಂದಿಜ್ಜೆ ಸುರೂರ್ದ ಕೌಂಟ್ ಆಗೊಂದುಂಡಿತ್ತೆ ಈತ್ ಬಂಗ ಬತ್ತದ ಈತ್ ಟೈಮ್ ವ್ಲೋಗ್ ಪಾಡ್ನ ಪೂರ ವೇಸ್ಟ್ ಬುಕ್ಕ ಅಲ್ಲಿ ಅಮೌಂಟ್ ಬರೋಡು ಅನ್ಕೋಲ ಯೋಚನೆ ಇಜ್ಜಿತ್ತೆ ದಯಪಂಡ ನಾನು ನೂದು ಆನಾಗೆ ಸೈಪೇಲ ಅಂದ್ರೆ ಆನ ಬರತ್ತು ನೂದು ಆನಾಗೆ ಎಲ್ಲ ಜೋಕ್ಲೆ ಮತ್ನೆ ಹಾಪುಣ ಅಂದ್ರೆ ಎಕ್ಲಿಗೆ ನೀವು ಬರ್ಪುನ ತೂನಗ ನೂದು ಬಿಡ್ಲೆ ಒಂಜಿ ಐವ ಮುಟ್ಟ ಎತ್ತನಾಗ ಅಲ್ಲೇ ಖುಷಿ ಆಪುಳು ಮುರಣ ಐವ ಮುಟ್ಟ ಅದಿತ್ತಲೆ ಈಗ ಬಾರಿ ಬೇಜಾರ್ ಆಪುಂಡು ಮಸ್ತ್ ಬೇಜಾರ್ ಆಪುಂಡು ದಯಪಂಡ ಯಾನೊಂದು ಏತ್ ಆಸೆ ರೀತಿ ನಾನು ಐವ ಎಪ್ಪುಲ ಅಯ್ಯೋ ಒಂತೆ ಎಪ್ಪುಲ್ ನಾನು ಒಂತೆ ಎಪ್ಪುಲಾಗಿ ಜಿಮೇಲ್ ಚೇಂಜ್ ಮಲ್ಪರ ಬಂಡೆ ಅವು ಕಣ ಏನೋ ನಾ ಪ್ರಾಬ್ಲಮ್ ಆದ್ರೆ ಜಿಮೇಲ್ ಚೇಂಜ್ ಆಪುಲೆ ಕಾಣ ಚೇಂಜ್ ಮಲ್ತ ಫಸ್ಟ್ ಕೊಂದು ದಿನ ನಿಂತಿತ್ತು ನೆಕ್ಸ್ಟ್ ಮೇಲೆ $0 ದಾಲ ತೂಜ ಒಂದಿಚ್ಚು ಸೊ ಬಾರಿ ಬೇಜಾರ್ ಗೈಸ್ ಇಜ್ಜೆ ಯೂಟ್ಯೂಬ್ ಪೇಮೆಂಟ್ ಬರೋಂದಿಜ್ಜಿ ಓಕೆ ಇತ್ತೆ ನನ್ನ ಡಾಲರ್ ಕೂಡ ಕೌಂಟ್ ಆವೊಂದುಂಡು ನನ್ನ $20 ಆವಡು ಆಡ್ಸೆನ್ಸ್ ಬಿಲ್ ಬರೋಡು ಆಡ್ಸೆನ್ಸ್ ಬಿಲ್ ಬರ್ತಿ ಬೊಕ್ಕ ನಾವು ಅಕೌಂಟ್ ಪೂರ ಲಿಂಕ್ ಮಾಡ್ತಾ ಇರ್ಬೇಕು ಬೊಕ್ಕ ನಮಕ್ ಡಾಲರ್ ಬರ್ಪುನು $100 ಅಂಡ ಮಾತ್ರ ಯೂಟ್ಯೂಬ್ ದ ಪೇಮೆಂಟ್ ಬರ್ಪುನು ಒಂದು ಕರೆಕ್ಟ್ ಗೆಲ್ಲ $100 ಆವಲ್ದು ಯೂಟ್ಯೂಬ್ ಪೇಮೆಂಟ್ ಬರ್ಪುಜಿ $100 ಆನಗ ಯಾನೇನ್ ಇಟ್ಲಡ ಪನ್ಪೆ ಅದ ಮುಟ್ಟೆ ಇಲ್ಲ ಏರ್ಲ ತಿಕ್ಕನಾಗಲ್ಲ ಕ್ಲೀನ್ ನೋಡ್ಸಿ ಪರ್ಸನಲ್ ಅದ್ ಮೆಸೇಜ್ ನ ಮಲ್ಪುಡ್ತಿ ದಯಪಡೆ ಕೇ ಬೇಜಾರ್ ಆಪ್ಲಿ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ತು ಮುಟ್ಟ ಒಂಜಿ ವರ್ಷ ಅವ್ನು ಬತ್ತಲು ಅದಾಲ ಕೇರ್ನಾಗ ಎಂಕೆ ಹಾಪುಂಡು ಸರಿ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ದ ಆಲ ಬತ್ತಿಜಿಲ್ಲ ಮೊಕುಲು ಎಂಚಿನ ಎಲ್ಲಿ ಖಾಲಿ ವಿಡಿಯೋ ಬಲ್ತು ತುಂದು ಹಾಪುನ ಬೊಕ್ಕೊಂಜಿ ಫಸ್ಟ್ ಕಿತ್ತ ಜಾಸ್ತಿ ಅದಿಪ್ಪುನು ಡಾಲರ್ ಬರ್ಪುಂಡು ಬಂದು ಅಲ್ಲಿ ವಿಡಿಯೋ ಮಲ್ತೊಂದಿಜ್ಜಿ ಸೀರಿಯಸ್ ಅಲ್ಲ ಡಾಲರ್ ಬರ್ಪುಂಡು ಅಲ್ಲಿ ವಿಡಿಯೋ ಮಲ್ತೊಂದಿಜ್ಜಿ ಎಂಕ್ ಇಂಟ್ರೆಸ್ಟ್ ಯೂಟ್ಯೂಬ್ ಹೆಂಗಿದೆ ಜಾಸ್ತಿ ಐತೆ ನಾನು ಏನಾಡಲ್ಲ ರೆಕಗ್ನೈಸ್ ಮಲ್ಪೋಡು ಏನಾಳ ಎಲ್ಲ ಗುಡ್ತ ಪತ್ತೋಡು ಆ ರೀಸನ್ಗೋಸ್ಕರ ಮಾತ್ರ ನಾನು ಯೂಟ್ಯೂಬ್ ಮಲ್ಪುಂಡು ಡಾಲರ್ ತನಕ ಮಂಡ ಬೆಚ್ಚಲಿಜ್ಜಿ ಕಾಸು ಬರ್ಪುನಲ್ಲ ಮಂಡ ಬೆಚ್ಚಿಜ್ಜಿ ನಾನು ಒಂತೆ ಸಮಯ ಪಾಂಚಿ ಮಲ್ಲ ಬೊಕ್ಕ ಏನು ಓಡಾಡಲ್ಲ ಬೇಲೆ ಇಪ್ಪೋಡು ಜನ ಟೈಲರಿಂಗ್ ಇಲ್ಲಿ ಕಲ್ಪೊಡು ಬಂದು ಪ್ಲಾನ್ ಉಳ್ಳೆ ಬಟ್ ಅಪಕಲ್ಲ ಯೂಟ್ಯೂಬ್ ಮಲ್ತೊಂದಿಪ್ಪೆ ಪಂಡ ಎಂಕ್ ಖಾಲಿ ಎಲ್ಲರೂ ಇಕೊಂಡು ಮಿಷಿನ್ ಗೆ ಕೊಲ್ಲರಲ್ಲ ಅದು ಇದನ್ನ ಬ್ಯೂಟಿಷಿಯನ್ ಕೋರ್ಸ್ ಅಪಗ ಸ್ಟಾಪ್ ಮಲ್ದಿದ್ದೆ ಐತೆ ಕೂಡ ಕಂಟಿನ್ಯೂ ಮಲ್ಪೊಡು ಬಂದುಲ್ಲೆ ಬ್ಯೂಟಿಷಿಯನ್ ಮಲ್ಪುನ ಟೈಲರಿಂಗ್ ಮಲ್ಪುನ ಗೊತ್ತಿಲ್ಲ ಟೈ ಕೂಡ ಜೈಕ್ ಡಿಮಾಂಡ್ ಇಪ್ಪುಳು ಟೈಲರ್ ಮಕ್ಳಿಗೆ ಮದ್ಮೆದ ಸೀಸನ್ ಜಾಸ್ತಿ ಡಿಮಾಂಡ್ ಇಪ್ಪುಳು ಬ್ಯೂಟಿಷಿಯನ್ ಮಕ್ಳೆಲ್ಲ ಸೇಮ್ ಮದ್ಮೆ ಬಾಯಿಗೆ ಐಕೆ ಲೆಕ್ಕ ಸೇವ್ ನಿಜ ಇಪ್ಪುನತ చూడు ఓ మల్తుల బెస్ట్ మంత్ ఎక్కడికి కమెంట్ పడలే టైలరింగ్ బ్యూటిషియన్ అంటే కొంచెం మల్తే ಟೈಲರಿಂಗ್ ಬೆಸ್ಟ್ ಉಂಡು ಗೈಸ್ ಬೆಸ್ಟ್ ಉಂಡು ಯಾಕಂದ್ರೆ ಇತ್ತೆ ಟೈಲರ್ ನಾಗ್ಲಿ ಮಸ್ತ್ ಡಿಮಾಂಡ್ ಉಂಡು ಅಂಚ ದುಕ ಪೂರ ಬ್ಯೂಟಿಷಿಯನ್ ಅಂಡ ಬರಿ ಬಂಗದ ಲೆಪ್ಪರ ಕಷ್ಟ ಒಂಜಿ ಊರು 4-5 ಸಲ ಇತ್ತಂಡ ಟೈಲರ್ ಮಕ್ಳಂಡ ಅವ್ರು ಎಡ ಫ್ರೀಜ್ ಕೂಡ ಲೆಪ್ಪ ಬೇರೆ ಅಂಚ ತುಕ ಏನು ಮಲ್ಪುನು ಮಲ್ಲ ತುಕ ಈತು ಅಂತ ಕ್ವಶನ್ಸ್ ಬೈದೆ ನಾವು ಬೊಕ್ಕಂತ ಕೆಲವು ಬೈದು ನಾವು ಪುರ ಪಂಪುಲಕ್ಕೆ ಇಜ್ಜೆ ಕೆಲವೊಂದು ಕ್ವಶನ್ ನಾವು ಮುಂಗು ಪುರ ಕೇಂದ್ರ ಕ್ವಶನ್ ಬುಚ್ಚವು ಇತ್ತೆ ನೆಕ್ಸ್ಟ್ ಮಿನಿ ಪತ್ರ ತೂಕ ಪಂಪೆ ಅಂಚ ಒಂದು ಈತೆ ಅಂಚಿ ಕ್ವಶನ್ ನನ್ನದು ಆಳ ಕ್ವಶನ್ ಇತ್ತು ನೆಕ್ಸ್ಟ್ ಯಾನ ವಿಡಿಯೋ ಪಾಡೋದು ಆಯ್ತು ಇರೇಟ್ ಕೇಳಲೆ ಅನೇ ಪಾಡೊಂದಿನ ವಿಡಿಯೋ ಮಲ್ಪೆ ಓಕೆ ಒಂದು ಈತೆಯನ್ನ ಇಲ್ಲಿ ತೋರಿಸಿ ಇಲ್ಲ ಕ್ವಶನ್ ಆನ್ಸರ್ ಮಲ್ಪನ ಬ್ಲಾಗ್ ಗೈಸ್ ನೆಕ್ಸ್ಟ್ ನಾವು ಆಯ್ಲತ್ತ ಬೇಗ ಬೇತೆ ಬ್ಲಾಗ್ ಬಿಟ್ಟಿಕ್ಕುಗ ಪನ್ನೊಂದು ಈ ಬ್ಲಾಗ್ ರೆಡಿ ಗಂಟೆ ಅಲ್ಪ ನನ್ನ ಪಾಂಚು ಮಾಲ ಜೆಪ್ಪವಡು ಈ ಪದಾರ್ಥನ ಜೆಪ್ಪದು
ಎಲ್ಲ ಕೆಲವೊಂದು ಬೇಲೆ ಡೈಲಿ ರುಟೀನ್ ತರದ ಇದೇ ನೀರಿತ್ತು ಇಲ್ಲಿ ಬಲ್ಪ ಗೊಬ್ಬರ ಕ್ಲೀನ್ ಅಂತ ಬರ್ತೀನಿ. ಅಲ್ಸ ಗೈಸ್, ಓಕೆ, ನಾನು ನೆಕ್ಸ್ಟ್ ಬ್ಲಾಗ್ ಬರ್ತೀನಿ. ಟಾಟಾ, ಟೇಕ್ ಕೇರ್, ಬೈ ಬೈ, ಅಂಡ್ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.